ಕೀರ್ತಿ ಕೀರ್ತಿ ದತ್ತದ ಬೇತಿ ವಾ ಒಂಜಿ ನೆನಪುಲಚ್ಚಿ ಆಯೊಂಜಿ ಕೈಕ ತಿಕ್ಕುದಂಡ ಈ ಕಥೆನ ಜೇತು ಪೊರ್ಲು ಮುಗಿತುವೆ. ಅವೇರು ಅವೇರು ಜವನೇರು ಬರ್ತದೆ ಏನೋ ಒಂಜೆ ಸಂಬಂಧ ತೋಚಿ ತದ್ವಿರುದ್ಧವಾದುಂಡು. ಅಪಗ ಏರು ದಯವತ್ತಿನಿ ನೇನು ತುಣ ಈತೆ ತೆರೆಯೊಂಡ್ರ ಸಾಧ್ಯತೆ ಉಂಟು. ಈ ಶ್ರೀಮಂತಿಗೆ ಮಿತ್ತ ಮುಟ್ಟುಡುಲ್ಲ, ಬೇ ಬಡಪತ್ತದ ಗತಿಗೆಟ್ಟಿನ ಮುಟ್ಟುಡುಲ್ಲ, ನಿಖಿಲಿರುವೆಲ್ಲ ಒಟ್ಟಾಯಿನ ಹೆಂಚ ಅಂದು ಇತ್ತೆ ಗೊತ್ತಾನೆ ಮೇನ ಕಷ್ಟ ಕಾರ್ಪೊಂಡು ನಿನ್ನಡ ಪಂಡೋಂಡಿ ಪಳ್ಳಿ ಬೆಟ್ಟಿಗೆ ಅಭಯ ಕೊರಿಯೇ ನಿಕ್ಕು ವ್ಯವಸ್ಥೆ ಮಲ್ಪೆ ಅಂದು ಅಣ್ಣ ದಾನ ಮಲ್ಪ ಬಣ್ಣ ನಿನ್ನಡ ಇತ್ತಿನ ಹೊರ ಇಲ್ಲದಲ್ಲ ಇಫೋಂಡ ಬೊಕ್ಕ ಬಿದಾಯ ಅರ್ಪಿಜಿ ಕೊರೊಡೊಂದುಂಡು ಕೊರ್ರೆ ಆಪುಜಿ ಅಪಗ ದಾನೆ ಕೊರ್ಪುಣಕ್ಲಿ ಯಾರುಳ್ಳೇರಿ ಆಂದು ವಿಮರ್ಶೆ ಮಲ್ತ ಕೊರ್ಪುಣ ಅಣ್ಣೇರಿ ಉಳ್ಳೇರಿ ಕೊಡುಗೈ ದಾನಿ ದಾನಶೂರ ಕರ್ಣೆ ಸಂಭಾವಿತೆ ಸಭ್ಯೆ ಸದ್ಗುಣಿ ನಿರ್ಮಲ ಮನಸ್ಸುದ ವ್ಯಕ್ತಿತ್ವ ಇತ್ತರಂಚಿನ ವ್ಯಕ್ತಿ ಪುಣ್ಯಾದಿಗೆ ನಾಗಣ್ಣೆ ಆರು ಕೊರುಪೆರೆದಿಡಿಯಲ್ಲೇ ತಂದು ಬರ್ತಾನ ಅಂದೆ ಬಾಲೆ ಇತ್ತೆ ಸ್ವಾಭಾವಿಕಮ್ಮ ಸಮಸ್ಯೆ ಬರ್ಪುಣೆ ಇತ್ತೆ ಸಮಸ್ಯೆ ಜನಗಳಿಗೆ ಏರುಲಿ ಮೇಗಿದ್ಯಾ ಬಲಿಕ ಮದುವೆ ಆಡು ದುಂಬೋಣಗ ಪಣವು ಪತ್ತೈದ ಅಡಚನೆ ಬರ್ಪುಡು ಅಡಚನೆ ಬರ್ಪುಡು ಆ ಅಡಚನೆ ನಿವಾರಣೆ ಮಲ್ಪೆರ ಆಪುಜಿ ನಿಕ್ ಮೆಗ್ದಿ ಫಲಿ ಇತ್ತಂಡ ಇತ್ತಂಡ ಎಂಡ ಬಂದು ಪುಚ್ಚದ ಬಾಯ್ಡು ಬಂಗುಡ ಮೀನ್ ಅಪೆದಿಲ್ಲಡೆ ಕೊರ್ತು ಬಲ್ಲ ಅಂತ ಕೊರ್ಲಿಕ್ಕಾವು ಎಂಡವನ ನಿನ್ನ ಮೆಗದಿ ಬಲಿಕ್ ಮದುವೆ ಮಾಡೋಣ ಮದುವೆ ಸಾಮೂಹಿಕ ಡತ್ತು ಪ್ರತ್ಯೇಕ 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 ಯಾನು ಉಂತುದೆ ಮದುವೆ ಮಲ್ಪೊಲಿ ಪೊಣ್ಣು ಬೊಕ್ಕ ಪೋಪುನೋಡೆ ಹತ್ರ ಮದುವೆದ ವ್ಯವಸ್ಥೆ ಮಲ್ಪೊಲಿ ಅತ್ತೆ ವಿದ್ಯೆ ಕಲ್ಪಡೋಣ ಆಸೆ ನಿಕ್ಕೊಂಡುಂದಾಂಡ ವಿದ್ಯೆಗೆ ಅವಕಾಶ ಮಲ್ತು ಕೊರ್ಪೆ ದಾಯ ಎಂದಕೇನು ಯಾನೆ ಎನ್ನ ಊರಿಡಿತ್ತ ಜನಕ್ಲೆ ಪೂರ ವಿದ್ಯಾವಂತೆರಾವಡು ಬುದ್ಧಿವಂತೆರಾವಡು ಪಡಪುಣೆಯನ್ನು ತೆರೆದು ಮಲ್ತದೆ ಐಕು ಬರ ಸುವ್ಯವಸ್ಥೆ ಎಲ್ಲ ಮಲ್ತದೆ ಅವೇನು ಮಲ್ತದ ನಾನ ಆನೆಗೆ ಮುಗ್ಗಿನ ಮುಲ್ಪದ ಆ ವ್ಯವಸ್ಥೆ ಎಲ್ಲ ಮಲ್ತೆ ಆನೆ ಆ ವಸತಿ ವಸನ ಉಚಿತ ಖಚಿತ ಅಸನ ವಸನ ವಸತಿ ಉಚಿತ ಖಚಿತ ಖಚಿತ ಇಂದು ನೀಕು ಬೋಡನ ವ್ಯವಸ್ಥೆ ಮಲ್ಪೊಲಿ ದಯ ಗೊತ್ತುಂಡ ಯಾನೊಂದು ಯಾನೊಂದು ಅಂಚ ಹೆಬ್ಬೆಟ್ಟ ಅಂಚ ಹೇಳ್ತಾರ ಇಜ್ಜಿ ಬೇಲೆ ಮಲ್ಪೊಡುವನ್ನ ಆಸೆ ಇತ್ತಂದ ಬೆನ್ಪುಣ ಜವನಿರೆ ತೂಂಡೆಂಕ್ ಭಾರಿ ತೃಪ್ತಿ ಭಾರಿ ಸಂತೋಷ ಕೆಲವರುಳ್ಳೇರಿ ಬತ್ತೇರಿ ಮುಸುಕು ಬಾರ್ದು ಜೆತ್ತೇರಿ ಲಕ್ಕದೋಣ ಎಣ್ಣೆ ಅಂಕು ಕೊರ್ಲೆ ವಂಡಿರಿ ದೇತ್ತೊಂದು ಓಯ್ ಅಂಚಿನಲ್ಲ ಕೆಲವು ಬೇನಾಡು ಐಕೆ ತೆರ್ನಕ್ಲೊಂಜಿ ಪಾತ್ರ ಬರ್ತೀವಿ ಐತೆ ಅತಿಥಿ ಆದ ಬತ್ತನಕ್ಲ ಸೇರಿಯರ ಇಜ್ಜಿ ಐಟ್ ಬೆನ್ಪುಣಗ್ಲೇನು ತುಂಡೆಂಗೆ ತೃಪ್ತಿ ಕಾಯಕವೇ ಕೈಲಾಸ ಕೈ ಕೆಸರಾದರೆ ಬಾಯಿ ಮೊಸರು ಬೆನೋಡು ತಿನ್ನೋಡು ಬೇರೆ ಬೋಡಂಡ ಬೇಲೆ ಬೆನೋಡು ಎನ್ನ ಮಣ್ಣಡೇ ಬೆನೋಡು ಕಂಡೋಡು ಬೇನೋಡು ಆ ಮಣ್ಣಿಡ ಪೊರ್ಮೋಡು ಕಂಡೋಡು ಬೇನೋಡು ಅಂದ್ರು ಕಂಡೋಡು ಬೇನೋಡು ಎಂಜಿನಿಯರ್ ಕಾಂಡ್ರು ಕಂಡ ಕೈಕಾರು ಬಲ್ತು ಆಡೆ ಹಾ ಅಂಚಾದ ಬೇಲೆ ಬೋಡಣ ಬೇಲೆ ಮದುವೆ ಬೋಡಣ ಮದುವೆ ವಿದ್ಯೆ ಬೋಡಣ ವಿದ್ಯೆ ಎಂಚಿನ ಬೋಡು ಈ ಕೇಂಡಾಂಡ್ ಈ ಕೈ ಏತೋ ದಾನ ಮಲ್ತರ ಕೈ ಏತೋ ಜನಕ್లను ಉದ್ಧಾರ ಮಲ್ತರ ಕೈ ಇವಲ್ಲ ಎಡ್ಡೆ ಬಂಡಂದೇ ಎನ್ನುಟ್ಟು ಬಲ ಹಾಳಾಪುಂಡ ಎರೊಟ್ಟಿಗೆ ಬೋಡು ಮೇನೊಟ್ಟು ಎಂಚಿನ ఆయన ಹತ್ರ ಎಂಚಿನ ಬೋಡು ಕೇನು ಕೇನಪ್ಪ ಏನಪ್ಪ ಚಂದ್ರವರ್ಮ ಎಂಬರನ್ನ ತಂದರಣವನ್ನು ತೀರಿಸುವೇನೆಂದು ಬಂದೆ. ಸರಿಯಾದ ಕೇಳಲು ಮಾಡಿಕೊಳ್ಳೊಂದು ಅನ್ಯಾಯದ ಸಾಧಿನ ಬತ್ತದ ದುಂಬಾಯನ ಬತ್ತಲಯ್ಯ ನೀನನ್ನು ವಿಚಾರಣೆ ಬಲ್ಪೇನ ಬತ್ತಿರ ಯಾರು ಗೊತ್ತಿಲ್ಲ ಬಾರ್ಕೋಡ್ ಸಾರಸು ಗುಣವರ್ಮನ ಬಗ್ಗೆ ಚಂದ್ರವರ್ಮ ಬಾರ್ಕೋಡ್ ಸಾಮ್ರಾಟರ ಕುಲಪುತ್ರೆ. ಈ ಮೂಲತ್ತು ಕುಲ್ಲೋಡ ಇಡಿ ಓ ಅವಳು ಕಟ್ಟಡ ಕುಲ್ಲುಲ ಗಿಳಿ ಲಕ್ಷಣ ಫಣರ ಬಾರಿ ಅಡ್ಡ ಈ ಜನ ಎನ್ನ ಬಗ್ಗೆ ಭಾರಿ ಅಂತ ಫಂಡ ವಿದ್ಯೆ ಕಲ್ಪೋಬೆ ಮದಿಮೆ ಮಲ್ಪುವೆ ಸುರೂಟನಿಕ್ಕೆ ಸಾವು ಮಲ್ಪಣಕ್ಕಳು ಉಳ್ಳರಂದು ತೂಗುಣು ಎಡ್ಡೆ ವಿಷಯ ಯಾರು ಯಾರಂದು ಪ್ರಶ್ನೆ ನಿನ್ನ ಪುದರೆಚ್ಚ ನಾಗಣ್ಣೆ ಅಣ್ಣೆ ಸೈತೆ ಬಿಡು ನಾಗೆ ನಿಕ್ಕ ಒಪ್ಪುಡ ಆ ಪುದರ್ ನಿಕ್ಕ ಒಪ್ಪುಡ ಆ ತುಳುನಾಡದ ಪೂಜನೀಯ ಭಾವನದ ನಾಗದೇವಿ ಆ ಪುದರ್ ದೀವಣ್ಣನ ತಪ್ಪು ಏರ್ನಿಕ್ಕ ಆ ಪುದರ್ ಕೊಡ್ತೇರ ಅವೇ ತಪ್ಪು ನೀನಾಣ ಪಂಪುದಾಣ ತುಳುನಾಡದ ಈ ನಕ್ಕುರು ನಕ್ಕುರು ಪಾಕುರು ನಾಗೆ ಅಂದ್ಕೊಂಡ ಅನುಗ್ರಹ ಮಲ್ಪಡ ಶಕ್ತಿ ತರೋ ತುಳುನಾಡಿನ ಪೂಜೆ ತೆತ್ತೊಂಚಿನ ಅಂಚಿನ ನಾಗನ ಪುದರ್ ದಿವೊಂದು ಕಂದಡಿದ ಬೇಲೆ ಮಲ್ತ ಉಂಡು ನಾನು ಉಪ್ಪುಗೆ ವಿಷಪಾಡ್ಯ ನಿನ್ನ ಮಿತ್ತು ವಿಶ್ವಾಸ ದೀನಕಲೇನೆ ಮೋಸಡು ವಂಚನೆ ಡಕಲೇನೆ ಬಲಿಪಶು ಮಲ್ತೊಂಚಿನ ಕೆಲಸ ಮಲ್ತ ಕುಡ ಪಣಪ ವೀರಂಚಿನ ಎಣ್ಣೆದು ಕೈದೇರ್ತಾನ ಅವಳ ಎಣ್ಣೆದ್ರು ಎಣ್ಣೆದ್ರು ಅವಳ ಕೈ ಕಡ್ಪೆ ಕೈದರ್ತಂದ್ರೆ ಕಾರೆಲ್ಲ ಆಡ್ಬೋ ಒಟ್ಟಿಗೆ ಸೇರ್ಸೋದಿ ಏರ್ರಿ ಏರ್ರಿ ಹೊಣಪಡ ನಿನ್ನ ಪ್ರಶ್ನೆಗೆ ಉತ್ತರ ದಿಕ್ಕಿದೆ. ನಿನ್ನ ಕುಟುಂಬದ ದೈವ ದೇವರೇ ಕುಟುಂಬ ಇಪ್ಪಂದನಿಕ್ಕೆ ಇತ್ತಿನ ದೈವ ದೇವರನ್ನು ಮಾತ್ರ ನೆನೆತೋನು ನೆನೆತೋಣ ಅಪ್ಪಮ್ಮೆ ಉಂಡಾ ಇಲ್ಲ ಅಪ್ಪನ ಮುಕ್ಕು ತಿಂದಿಪ್ಪ ಅಕ್ಕಲೆಲ್ಲ ನೆನೆತೋನು ಎನ್ನ ಪುದರ್ ಹೊಣ್ಣಗ ಯಥಾರ್ಥ ನೋಡ ಈ ತಿಗಳೆ ಪುಡೋದ ಸೈಪ ಸೈಪನೆ ಮರ್ಲು ಇತ್ತ ಅವ್ವ ತಾಯಿ ಪುಣಿ ಮರ್ಲಿನ ತಾಯಿ ಈ ಜಾಗ ಬರ್ತಾರೆ ಅವು ಈ ಕುಳ್ಳುನ ಜಾಗ ಆಯ್ತು ಕುಳ್ಳುನಾಗಲ ಒಂಜಿ ಅರ್ಹತೆ ಬರ್ಚ ದೇವಸ್ಥಾನದ ಎದುರು ಧ್ವಜಸ್ತಂಭ ಆ ಧ್ವಜಸ್ತಂಭಡು ಗರುಡ ಇತ್ತಲ್ಲ ಮಾತ್ರ ಬರಲು ಭೂಷಣ ಗರುಡನ ಬದಲು ಒಂಜಿ ಕಕ್ಕೆ ಕೊಲ್ಲುದು ಯಾನು ಗರುಡ ಅಂದ್ಕೊಂಡವು ಗರುಡ ಆಪುಣೆ ಕಕ್ಕೆ ಕಣ್ಣಿತ್ರ ಆಗಿ ಗೊತ್ತಾವು ಕಕ್ಕೆ ಗರುಡ ಆಪುಣ ಆಪುಜಿ ಅಯ್ಯಂಚಾಪುಣೆ ವಾ ಹಿನ್ನೆಲ ನಿನ್ನ ಏ ಯಾನು ಸ್ವಯಂ ಸಂಪಾದನೆ ಮಲ್ತರ ಮಾರೆ ಪರದೇಶಿ ಬಜ್ಜಿ ಎಂಚಿ ಪರದೇಶಿ ನಟ್ಟು ಐದೆಲ್ಲ ಕಟೆಂದು ಮಾಡ್ಕೊಂಡಾನೆ ಓಲು ಆ ಊರ್ದ ಗೊತ್ತಿಜ್ಜಿ ವಿಳಾಸದ ಅಂತ ಇಡೆ ಬತ್ತ ಎಂಕಲ ಸಜ್ಜನಿಕೆಯನ್ನು ದುರುಪಯೋಗ ಪಡಿಸೋಣ ಇನಿ ಎಂಕಲ ಮಿತ್ತೆ ಸವಾರಿ ನೋಗ ಸರಿ ಎನ್ನ ವಿಳಾಸವನ್ನು ಪಡ್ಬೇಕು ಕೆಬಿಕೊರ್ದಕ್ಕೇನೆ ಈಗ ಮೋಣೆ ದೋಜದ ವಾತಿರು ನಿನ್ನ ಮೋಣೆ ತೀಯರ ಮನಸ್ಸು ಒಗ್ಗುಜಿ ಆತ ಪಾಪತ್ತು ಮಲ್ತದೆ ಈ ಮಲ್ತಲ ಒಂಜ ರಡ್ಡ ಗೋಕರ್ಣ ತಿರುಪತಿ ಕೊನಡ ಅವುಲ್ಲ ಆ ಕ್ಷೇತ್ರ ಎಲ್ಲ ಹಾಳವು ಆತ ಪಾಪದ ಕಾರ್ಯ ಮಾಡ್ತಾರೆ ಸರಿಕೇನೆ ಆನೆ ಕಟಪಾಡಿದಾರು ಸೊಲ್ಲ ಸ್ಫೂರ್ತಿದ ಮೂರ್ತಿ ಕೀರ್ತಿ ಇಷ್ಟು ಧೈರ್ಯದಿಂದ ಇಷ್ಟು ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿರೆ. ಇಷ್ಟು ಧೈರ್ಯದಿಂದ ಧೈರ್ಯದಿಂದ ಮುಂದೆ ನಿಂತಿರೆ ಧೈರ್ಯದಿಂದ ಮುಂದೆ ನಿಂತಿರೆ. ಎಷ್ಟು ಧೈರ್ಯ ಧೈರ್ಯ ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿರೆ ಸ್ಪಷ್ಟ ಬೇಳ್ವೆ ಕೀರ್ತಿ ಉಳಿದನೊಂದು ಹೊರಗಿರೆ. ಇಷ್ಟು ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿರೆ ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿರೆ ಸ್ಪಷ್ಟ ಬೇಳ್ವೆ ಕೀರ್ತಿ ಉಳಿದ ನೊಂದು ಹೊರಗಿರೆ ಸ್ಪಷ್ಟ ಬೇಳ್ವೆ ಕೀರ್ತಿ ಉಳಿದ ನೊಂದು ಹೊರಗಿರೆ ಸ್ಪಷ್ಟ ಬೇಳ್ವೆ ಸ್ಪಷ್ಟ ಬೇಳ್ವೆ ಸ್ಪಷ್ಟ ಬೇಳ್ವೆ ಸ್ಪಷ್ಟ ಬೇಳ್ವೆ ಕೀರ್ತಿ ಉಳಿದ ನೊಂದು ಕೊರಗಿರೆ. ಇಷ್ಟು ಧೈರ್ಯದಿಂದ ಎನ್ನ ಮುಂದೆ ನಿಂತಿರಿ ಸ್ಪಷ್ಟ ಬೇಳ್ವೆ ಕೀರ್ತಿ ಉಳಿದ ನೊಂದು ಕೊರಗಿರಿ. ದುಷ್ಟ ಗುಳಿಯ ಗುಡಿದು ತುಂಬು ದುಷ್ಟ ಗುಳಿಯ ಗುಗೆಯ ಪೊಗ್ಗೆಯ ಕುಲಪುತ್ರೆ ಬರ್ಪಿ ರೀತಿ ಬೈದರು ಕೊರ್ಪಿ ಮರ್ಯಾದೆ ಕೊರ್ತುವೆ ತತ್ತರಿಯೇ ಈತದ್ದು ಭಂಡಾರ ತೇರಿ ಅನ್ಯಾಯ ಅಧರ್ಮ ವಿಮರ್ಶೆ ನಾಗನ ಬಗ್ಗೆ ವಿಮರ್ಶೆ ನಿಕ್ಕಿಲ್ಲವ ಕಟ್ ಮಾಡಿದ ಮನ್ನಡೆ ಪೂಜೆ ಪುರಸ್ಕಾರ ಕೋಲ ನೇಮ ಕ್ರಮಬದ್ಧವಾದ ನಡತೊಂದುಂಡು ಏರೆಗಳ ಅನ್ಯಾಯ ಮಲ್ತೀಚಿ ಆಂಡ 16 ರಾತ್ರಿ ಅಡ್ಲ ಸೈಚಡು ಪೊಣ್ಣುಲು ಪೋಲಿ ಎನ್ನ ಆಳ್ವಿಕೆ ಆತ ಭದ್ರತಿದ ಪೊಣ್ಣುಲೇನು ಎಲ್ಲ ತೂಪೆ ಪೊಣ್ಣುಲೇನು ಎಲ್ಲ ತೂಪೆ ಹಣ ದೃಷ್ಟಿ ಬದಲಾತಿಪ್ಪು ಅಂತ ಎನ್ನ ದೃಷ್ಟಿ ಬೇತೆ ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ. ಓ ದೇವರೇ ಭೂತದ ಬಾಯಿಡೆಂದು ವೇದ ಪಾರಾಯಣ ತೂಪೆ ಅಪ್ಪೆ ತಂಗಡಿ ಫಲಿನ್ ತೂಪೆ ಏರೆಗೆ ಅನ್ಯಾಯತ್ರಿ ದೇವಸ್ಥಾನ ಧ್ವಂಸ ಮಲ್ದೇನೆ ನಾನು ಕೈ ಕಂಜಿಲೇನು ಕೈ ಕಂಜಿಲೇನು ಕೆರ್ತೇನಾ ಸಂತಾನ ಮುತ್ತದ ಮೂರು ಗೋ ಸಂರಕ್ಷಣೆ ಜಾಗ ಒಂದು ಹಾ ಯಾನ್ ಆತ್ ಮಲ್ದೆ ಮುಖ ಓಲಾಂಡಲ್ಲ ಎಂಬಿ ಭಾತೊಂದು ಬಾರ್ಲೆ ಇತ್ತೆಗೇನ ಎತ್ತು ಬರೋಣ ಅಮ್ಮೆಜ್ಜ ಇಜ್ಜಂದ ಬರ್ಪೇನ ಅಮ್ಮೇರನ ಕಡಪುಡ್ದು ನಾನು ಎಂಕ ಸಮಾನತೆ ಬಿಡ್ಚೆ ಅಮ್ಮೇರಿ ಓಡುವಂತಿದ್ದೀಯ ಯಾನ ಬತ್ತನ ಯಾವುಂಡ ಯಾವುಂಡ ಅವಿ ತೆರಿಯೊಂದನೆ ಕೀರ್ತಿ ಈ ನಾನೆಲ್ಲ ಬದುಕುದ ನಮ್ಮ ನಾನೆಲ್ಲ ಬದುಕುದ ನಾನಲ್ಲ ನಾನಲ್ಲ ಎನ್ನ ಜೀವನದ ಸಂತೋಷದ ದಿನ ನಿನ್ನ ಸಾಧನೆ ಯಾನು ಕಾತೊಂದಿತ್ತೆ. ಈ ಭಕ್ತನ ಹೆಂಚಾಡು ಗೊತ್ತಿಲ್ಲ ಬಡವಡು ಒಂಜಿ ಪಿಲಿ ಜೊತೆ ಇತ್ತು ನನ್ನ ಆ ಪಿಲಿತ ಕೈತಾಡೆ ಹೋದು ಒಂಜಿ ಗೋಣ ಗಂಜಿ ಬಂದ್ಬಿಡಿಗೆ ಪಿಲಿಯನ್ನ ನಮಗೊಬ್ಬ ಗನ ನಮಗೊಬ್ಬ ಗನ ಅಂದ್ ಕೇಂದ್ರ ದನವು ಪಿಲಿತ ಬಾಯಿಗೆ ಮಾಸ ಆದವು ಯಾನು ಬಂಡ ಏರ್ದು ಕೇಂದ್ರಂಡ್ರೆ ಯಾನು ಬಂಡ ಏರು ತುಳುನಾಡ್ದ ಪಿಲಿ ಘನ ಗಂಭೀರೆ ರಣಧೀರೆ ರಣಧೀರ ಕಂಠಿ ನಾನು ಒಂಜಿ ಬೀರುದು ಬುಡಿಯೈ ಅವಳ ಸೇರ್ಸದ ಎಂಜಿನ ಪಿಲಿ ಪಿಲಿ ಅಂದೆ ಅಲ್ಲ ಓತ್ತೊಂಡೆತ್ತ ಓತ್ತೊಂಡೆತ್ತ ಪಿಲಿ ಅಂದೆ ಪಿಲಿ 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 ಓವು ಈ ರಾತ್ರಿ ಬರ್ತದೆ ಜಾಲ್ಡಿ ಕಟ್ಟಬಾರ್ದು ನೇನೆ ಗೊತ್ತಿದ್ದಲ್ದಕ್ಕೆ ಬರ್ತದೆ ಲಾಗಿದ ಭತ್ತದ ತುಚ್ಚದ ಬೋಪುಜ ನೈ ಪಿಲಿ ಅವು ಪಿಲಿ ಪಿಲಿ ಅದೇ ಪಿಲಿ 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 ಅತ್ತ ಪಿಲಿ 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 ಮರ್ಯಾದ್ರೆ ನಿಗಲು ಪೋಯರಾಣಿ ನಿಜನ ಅಡ್ಡೆಲ್ಲ ಕುಟ್ಟದ ದಕ್ಕೆ ಮುಲ್ಪಡ ಯಾನೆ ಅರಸುಲು ಬಾರ್ಕುರುದ ಬಾರ್ಕುರ್ದ ಬಾರ್ಕುರ್ದ ಅರಸುಲು ಒಂದು ನಿಮಿಷನ ಬಾರ್ಕುರ್ದ ಅರಸುಲು ఆయన ఇక్కబడలే ఆయన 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 నమ్మకేర్పునెత్తు నమ్మను కేనుడాయన జాగడి విజయనగరుడు ಅರಸುಲು ರಾಮವರ್ಮ ವಿಜಯನಗರ ಓಡು ವಿಜಯನಗರ ಹೆಚ್ಚಿನ ಕೈತಲ್ ಗೂಡಂಗಡಿಗೆ ಒಲ್ತ ಈ ಬಾಣ್ಪುಡ ವಿಜಯ ಒಲ್ತ ಗಟ್ಟದತ್ತ ಅತ್ತ ಕಡಬದ ಜಯ ವಿಜಯನಗರ ಚಕ್ರವರ್ತಿ ವಿಜಯನಗರ ಈ ಅಡೆ ನೆಕ್ಕು ಚರ್ಮುರಿ ಮಾರ್ರೆ ಹೋಗ್ಬಿಡತ್ತಿ ನಿನ್ನ ಅಲ್ಪ ದಾದ ಮಾತ ಮಲ್ಪರೋಂಡ ವಾರದ ತೀರ್ಮಾನ ಪ್ರಕಾರ ಆಪುಡು ನಿನ್ನ ಇಂಚತ್ತಿ ಆ ದಂಡಿಗೆ ಉಂಡು ದಂಡಿಗತ್ತೆ ಬೆದ್ದೂರ್ದವು ನಾಲ್ಕು ಜನ ತುಂಬ ಬಲ್ಲು ಗಟ್ಟಿ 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 ನೀರಂದತ್ತಿ ನೀನು ಇಂಚಿನ ಇಂದು ತಾಡುನ ಗೋಣಿ ತಾಡುನ ಗೋಣ ಇಂಚನೆ ಗೊಣಪುಣೆ ಎಂಚ ಬರ್ಪ ಎಂಕಲ್ ಒಟ್ಟಿಗೆ ಎಂಕಲ್ನ ಎದುರು ಈ ತರದಿರ್ಪರೆ ಜನನೇ ಅತ್ತಿ ತರಕ ಅಂತ ಮಾಡುಡಿ ಎರಿಯೇ ನಾನೋರ್ಯನತ್ತಿ ನೀನಾನು ಮಾತ್ರ ಈ ಆತ್ಮ ಬೊರ್ಚಾನ್ನ ಮಲ್ತದೆ ಬೊಕ್ಕಡೆ ಅತ್ತಿ ಎಂಕಲಿಗೆ ಪಗ್ಗೆ ಅತ್ತಿ ಮಸ್ಸರತ್ತಿ ನಿಂದ ಎಡ್ಡ ತಲೆ ಇತ್ತು ನಾನು ನಿಕ್ಕಿ ವೇದಿಕೆ ಎತ್ತಬಲ್ಲ ಗೌರವ ಇತ್ತು ಗೊತ್ತುಂಡ ಈ ಅಂಚತ್ತಿ ಯಾರು ಮಲ್ಲ ಕಡೆ ತರಗಂತ ಮಾಡೋಡಿ ತರಗಂತ ಮಾಡೋಡೆ ಈ ನೀನಾರು ತೊರಿಪುನತ್ತಿ ಆರೇನ ಬುಡುನಾಡ ನೀನನ್ನು ಚಿಪ್ಪು ಚೀರ್ಬಲ್ತು ಮಾಡುವೆ ತುಚ್ಚಿದಾಟಲ್ಲ ಕಾರ್ದ ಚಿಮ್ಮ ತರಗಂತ ಮಾಡೋಡಿ ಯಾಪುಜಿ ಮಾಡೋಡೆ ಎಂಕ ಅಭ್ಯಾಸ ಹೆಚ್ಚು ಬಂಡತೆ ಅಭ್ಯಾಸ ಯಾನು ಮಲ್ಪ ಬೆಳಿಗ್ಗೆ ಎಂಕ ತರಗಂತ ಬರ್ತ ಅಭ್ಯಾಸ ಆಪುಜಿ. ಜೀವನ ಇಂಚನೆ.